ಚಾಲನೆ ಕೊಡ್ರೆ ನಮ್ಮ ಧ್ವಜತ ಒಂಜೆ ಎನ ಕಿಶೋರು ಆಯನ ಈ ಸಂದರ್ಭ ನೆನಪಂತಂದು ಸ್ವಾಮಿ ಸೋಮನ ದೇವರನ್ನು ಸ್ಮರಿಸ ಒಂದು ಅಂಚಿನ ಅತ್ಯ ರಕ್ತೇಶ್ವರ ಆಶೀರ್ವಾದ ನಾಟ ಒಂದು ಅಧ್ಯಕ್ಷರಂಜನ ಕಾರ್ಯದರ್ಶಿ ಧ್ವಜಸ್ತಂಭದ ಕೈತಡೆ ಲೆತ್ತಕೊಂಡು ಬಂದು ವಿನಂತಿ ಬಂದಲ್ಲ. ಅಂಚಿನ ನಮ್ಮ ಗೌರವಾಧ್ಯಕ್ಷರನ್ನ ರಾಮದಾಸ್ ಸೋಮೇಶ್ವರ, ಅಜಿತ್ ಕುಮಾರ್ ಶೆಟ್ಟಿ, ಪುರುಷೋತ್ತಮ ಸೋಮೇಶ್ವರ, ಲಕ್ಷ್ಮಣ ಸೋಮೇಶ್ವರ ಮುಗ್ಲಾಸ್ ಅವರಿಗೆ ಕೈ ಜೋಡಿಸುವ ಬಂದು ವಿನಂತಿ ಬಂದರು. ರಕ್ತೇಶ್ವರಿ ಬಳಗ ಸೋಮೇಶ್ವರ ಹೊಂದಿದ್ದ ಲಾಂಛನ ನೇತ ನಿರ್ಮಾತೆ ಪುಟ್ಟೆ ಎನ ಕಿಶೋರು ಇತ್ತ ವಿದ್ಯುಕ್ತವಾದ ಮಾತಾಡ ಚಪ್ಪಾಳೆ ತಟ್ಟದು. ಸಾವಿರ ಚಪ್ಪಾಳೆ ನಾಡಿನ ಕೀರ್ತಿಯ ಬೆಳಗಿಸಿದ ನಿಮಗಿದು ಹೆಮ್ಮೆಯ ಚಪ್ಪಾಳೆ. ರಕ್ತೇಶ್ವರಿ ಬಳಗದ ಪರವಾದ ಹೃತ್ಪೂರ್ವಕ ಸೊಲ್ಮೇಲು ಮಾತಾ ಗಣ್ಯರ್ಲ ಕಣ್ಣನು ನೀಡುವ ಅಣ್ಣನಿಗೆ ನಮ್ಮಯ ಪ್ರೀತಿಯ ಚಪ್ಪಾಳೆ. ದೇಶವ ಆಳಿದ ನಾಯಕನೇ ನಿಮಗಿದು ಗೌರವ. ವೀರ ಶೌರ್ಯವ ಮೆರೆದಿರುವ ವೀರ ವನಿತೆಯರ ಚಪ್ಪಾಳೆ ಚಪ್ಪಾಳೆ. ಲಕ್ಷ್ಮಣ ಸೋಮೇಶ್ವರ ಅವರ ಲಕ್ಷ್ಮಣ ಹಾಂ ಮುಂಚೆ ಜಸ್ಟ್ ಮಿಸ್ ನೇರ ಪ್ರೈಸ್ ಹಾಕು ಇದಕ್ಕೆ ಲಕ್ಷ್ಮಣ ಈ ಮಾತ್ರ ಹಾಂ ಪಕ್ಕ ಆ ರೀತಿ ಇನ್ನು ಪ್ರೆಸಿಡೆಂಟ್, ಸೆಕ್ರೆಟರಿ, ಕಾರ್ಯಕರ್ತ ಸ್ಫೂರ್ತಿ ಪರಡು ಅದಕ್ಕೆ ಸಹಕಾರ ಬಿಟ್ಟು ಅಂತ ಊರ್ದಕ್ಕಲ ಸಹಕಾರ ಮಾಡ್ತದೆ. ಈ ದೇವಸ್ಥಾನ ಇತ್ತೇನೆ ಕುಡ್ಲಳ್ಳಿ ಕೆಟ್ಟ ಬುಧರಂದು ಬುಧತಿಗಳಲ್ಲಿ ಸತ್ಯೇಶ್ವರ ದೇವಸ್ಥಾನ, ಸೋಮೇಶ್ವರ ದೇವಸ್ಥಾನ ಅಂತ ಜವಳಿ ನಿಂತಿದ್ದಾರೆ ಅಂತ ಆ ಅಧಿಕಾರಿ ನಿಂತಿದ್ದಾರೆ ಮಾತ್ರ ಇಕ್ಲೇನೆ ಗೊತ್ತಾಳೆ. ಅದು ಒಬ್ಬ ಕೆಲಸ ನಿಜವಾದ ಇಕ್ಲೆ ಬಾರಿ ಹೆಮ್ಮೆ ಇಕ್ಲೊಂದು ದೇವಸ್ಥಾನ ಕೆಲಸ ಮಾಡ್ಕೊಂಡ್ರೆ ಆನೆ ಈತ ಬಲ್ಲರು ಈ 19 ವರ್ಷ ಉಂಟ ವರ್ಷದ ವರ್ಷ ಎಡ್ಡೆನ ಚೂರು ಕೆಟ್ಟ ಗುರ್ಚಾಂದ್ರೆ ಅತ್ತ ನಮ್ಮ ಪಾತ್ರೆ ಏನೋ ಬಾಯಿಲ್ಲ ಬರ್ಬೋದು ಬಾಂಧವ್ಯ ಎಲ್ಲ ರಕ್ತೇಶನ ಅಂತ ಪೂಜೆಗೆ ಕೋಲ ಪೂರ್ಣ ಬರ್ತೀವಿ. ಅಂಚಿನ ಆ ದೇವಿನ ಶಕ್ತಿ ಅಂಚಿನ ಉಂಟು ನಡೀತಲ್ಲಿ ಹಿಂದಿ ಕೊಬ್ಬ ಭಕ್ತರಿಗೆ ಶಕ್ತಿ ಕೊಬ್ಬ ಆ ಮಾತಾವಿ ಅವು ನಮ್ಮ ಕಡಿದ ಹತ್ತಲಕ್ಕನೆ ಎಲ್ಲ ಮೂರು ಎಡ್ಡ ಹೊಡೆಯದು ಇನ್ನಿನ ಜನಕ್ಕೆ ನಂಬೊಂದಿಲ್ಲ. ಆ ನಂಬಿಕೆ ಉರಿಪುಣಿಯಾರ ನಮ್ಮ ಆ ಕನಸಲ್ಲಿ ಅನುಕೂಲ ಕಾರ್ಯಕ್ರಮ ಆಗುವುದಲ್ಲ ನಮ್ಮ ಸಹಕಾರ ಮಾಡ್ಕೊಂಡು ನಮ್ಮ ಊರ್ದಕ್ಕೂ ಪರವರ್ಗಕ್ಕೂ ಮಾತ್ರ ಒಟ್ಟು ಸೇರಿಸಿ ಈ ಅಪ್ಪನ ಸೇವೆ ಮಾತ್ರ ನಮ್ಮ ಊರು ಮಾತ್ರ ನಂದು ಮಾತ್ರ ನಮ್ಮ ದೇಶಗಳಿಗೆ ಶಕ್ತಿ ಮಾಡ್ಕೊಂಡು ನಂಬಿಕೆ ಅಂಚಾದ್ರೆ ಇಂಥ ಈ ಕಾರ್ಯಕ್ರಮಗಳು ವಾವಜಿ ಅಡ್ಡಿ ಅಡ್ಡ ಬಂದ ಕೊಬ್ಬರಿ ರೀತಿ ನಡ್ಕೊ ಬರೋದು ಅಂಚನೆ ಕೊಳ್ಳೆ ಅಪ್ಪನ ಪೂಜೆ ಆಗ್ತದೆ, ದರ್ಶನ ಆಗ್ತದೆ, ಪೂಜೆ ಭಾರಿ ಸಂತೋಷ ಆಗಲಿ. ಇಂಚಿನ ವರ್ಷ ಪ್ರತಿ ಈ ಪ್ರೋಗ್ರಾಮ್ ನಡ್ಕೊಂಡು ನಡ್ಕೊಂಡು ಜನಸಾಗರ ಸೇರಿದು ಈ ಸೋಮೇಶ್ವರ ಊರಿಗೆ ಒಂದು ಪುದರ್ ಕರೋಡು ಮಾಡಿದ ಅದೇ ಅಪ್ಪಡೆ ಶ್ರೀ ಗೋಪಾಲಕೃಷ್ಣ ಅಂಚನೆ ನಿರಂತರವಾಗಿ ಸಹಕಾರ ಆಶೀರ್ವಾದ ಅಧ್ಯಕ್ಷರ ಹೃತ್ಪೂರ್ವಕ ವಂದನೆ ಸಲ್ಲಿಸುವಂತೆ. ರಕ್ತೇಶ್ವರಿ ಬಳಗದ ಈ ಒಂದು ಕಾರ್ಯಕ್ರಮಕ್ಕೂ ಅತ್ಯುತ್ತಮ ಗೋಪಾಲನ್ನೇ ಅಂಚನೆ ಮಾತರೆಗಳ ಸ್ವಾಗತ ಕೊಟ್ಟಂದು ಇತ್ಯಾದಿ ನಮ್ಮ ಕಾರ್ಯಕ್ರಮ ಬಾರಿ ಪೊರ್ಲಾವಡು ಅಂಚನೆ ನಮ್ಮ ಜವಳಿಯ ಬಾರಿ ಉತ್ಸಾಹ ಇಡುಲ್ಲೇರು ಅಂಚನೆ ಜಗ್ಗೆಲ ಬಾರಿ ಖುಷಿಟುಲ್ಲೆ ಅಂಚನೆ ಬತ್ತಿನ ಮಾತರೆಗಳ ನೆನೆತೊಂದು ಅಂಚ ಶ್ರೀ ಸೋಮಣ್ಣ ದೇವರಿಗಳ ಅವರ ಕಟ್ಟಬಹುದು ಅಂಚೆಗಳ ರಕ್ತೇಶ್ವರಗಳ ನಡೆಗಟ್ಟ ಈ ಭಾರಿ ಖುಷಿ ಹಾಕೊಂಡು ಈ ಎಲ್ಲೆಲ್ಲಿ ಜೋಕ್ಲೇರು ಬರ್ತಾರೆ ಮಲ್ಲ ಜೋಕ್ಲೇರು ಪ್ರಾಯದಕ್ಕಲೆ ಹಿರಿಯಾಕ್ಲೆ ಮಾತೆಲ್ಲ ಬೈದೇವೆ ದೂರ ಅವರ ಕುಂಡಾಡದವ್ರದ್ದು ಬೈದೇವೆ ಗುರುಪುರದ ಬೈದೇವೆ ಭಾರಿ ಖುಷಿ ಆವೊಂದು ಅಂಚೆ ನಂದು ಇಂಚೆನೆ ನಿರಂತರ ಪ್ರತಿ ವರ್ಷ ಹೆಚ್ಚೆಚ್ಚು ಜನಸಂಖ್ಯೆ ಮತ್ತೆ ಸೇರ್ತೀನಿ ಅಪ್ಪನ ಆಶೀರ್ವಾದ ಜೊತೊಂದು ಮಾತ್ರ ಅವಕಾಶ ಪ್ರೀತಿಪೂರ್ವಕ ಆಶೀರ್ವಾದ ಪರಿಚಯ ಅಜಿತ್ ಕುಮಾರ್ ಶೆಟ್ಟಿ ಶ್ರೀ ರಾಮದಾಸ್ ಸೋಮೇಶ್ವರ ಮಕ್ಕಳಿಗೆ ಕುಟುಂಬ ಸನ್ಮಾನ ಸಂಘಟನೆ. ಏತಾತ್ ಸಾಧಕರನ್ನು ಗುರುತಿ ಸಾಧಕರಿಗೆ ಮಾನಾದಿಗೆ ಮನ್ಪುನಂಚಿನ ಬೇಲೆಲ್ಲ ಮಂತೊಂದುಲ್ಲೆರ್. ಈ ವರ್ಷಲ ಮೂಲು 3 ಜನಕ್ಕೆ ಮಾನಾದಿಗೆ ಆಯರಂಡು. ಶ್ರೀಯುತ ಸಚಿನ್ ಸುವರ್ಣ ಕೊಲ್ಯ ಕಬಡ್ಡಿ ಪಟು, ನಿಕ್ಲೆ ಮಾತೆರೆಗ್ಲ ಗೊತ್ತುಪ್ಪು, ಪ್ರೋ ಕಬಡ್ಡಿಡು ಮಲ್ಲ ಪುದರ್ ಪಡೆಯಿನಾರು, ಅಂಚನೆ ಕರಾಟೆಡು ಮಲ್ಲ ಪುದರ್ ಪಡೆಯಿನ ಪುಗರ್ತೆ ಪಡೆಯಿನ ಕರಾಟೆ ಪಟುವಾದ ಕರಾಟೆ ತರಬೇತುದಾರರಾದ ನಮ್ಮ ಉಳಿಯದಾರು ಶ್ರೀಯುತ ಹರೀಶ್ ಉಳಿಯ. ಅಂಚನೆ ಅರ್ನೊಟ್ಟಿಗೆನೆ ಅರ್ನ ಗರಡಿಡು ಪಳಗಿದು ಅರ್ನ ಶಿಷ್ಯದು ಇತ್ತ ಕರಾಟೆಡು ತನ್ನ ಪ್ರತಿಭೆಯನ್ನು ಚಾತುರ್ಪುರ್ ತೋಜವನಂಚಿನ ಶ್ರೀಯುತ ಮೋಹಿತ್ ಮೊಕ್ಲೆಗ್ 3 ಜನಕ್ಕೆ ಈ ವೇದಿಕೆಡು ಸನ್ಮಾನ ಕಾರ್ಯಕ್ರಮ ನಡಪರಂಡು. ಐಕ್ ಬೋಡಾದು ಒವೇ ಕಾರ್ಯಕ್ರಮ ನಡಪುನಗಲ ಈ ಒಂಜಿ ಬಾಸ್ರಿತಾಯರ ಬೈಲದ ತಂತ್ರಿ ವರೇಣ್ಯರು ವೇದಮೂರ್ತಿ ಬ್ರಹ್ಮಶ್ರೀ ಸುಬ್ರಹ್ಮಣ್ಯ ಭಾಷಿತಾಯರನ್ನು ಎದುರು ದೀವೊಂದು ರಕ್ತೇಶ್ವರಿ ದೈವಸ್ಥಾನ ಅವಡು ರಕ್ತೇಶ್ವರಿ ಬಳಗದಕ್ಕಲು ಅವಡು ತಂಗಲ ಕಾರ್ಯಕ್ರಮ ನಡಪವು ನಾವು ಅವು ದುಮ್ಮೂರು ದಿಂಚಿಲ ಅವಂಜಿ ನಡತು ಬೈದಿನವು. ಇನಿ ಈ ವೇದಿಕೆಗೆ ವೇದಮೂರ್ತಿ ಬ್ರಹ್ಮಶ್ರೀ ಸುಬ್ರಹ್ಮಣ್ಯ ಭಾಷಿತಾಯರು ಅಂಚನೆ ಶ್ರೀ ಸೋಮೇಶ್ವರ ದೈವಸ್ಥಾನದ ಪ್ರಧಾನ ಕಾರ್ಯದರ್ಶಿಗಳು ಶ್ರೀಯುತ ರಾಮದಾಸ್ ಸೋಮೇಶ್ವರ, ಅಂಚನೆ ಗೌರವಾಧ್ಯಕ್ಷರು ರಕ್ತೇಶ್ವರಿ ಬಳಗದ ಗೌರವಾಧ್ಯಕ್ಷರು ಶ್ರೀಯುತ ಅಜಿತ್ ಕುಮಾರ್ ಶೆಟ್ಟಿ, ಅಧ್ಯಕ್ಷರು ಚಂದ್ರಶೇಖರ್ ಪೆರಿಬೈಲ್, ಮಾಜಿ ಉಪಾಧ್ಯಕ್ಷರು ಚಿತ್ತರಂಜನ್ ಶೆಟ್ಟಿ, ಮಾಜಿ ಅಧ್ಯಕ್ಷರು ಮತ್ತು ತಾಲೂಕು ಪಂಚಾಯತ್ ಸದಸ್ಯರು ರವಿಶಂಕರ್ ಸೋಮೇಶ್ವರ, ಅಂಚನೆ ಕಾರ್ಯದರ್ಶಿ ವರುಣ್ ರಾಜ್ ಮಕ್ಕಳನ್ನು ವೇದಿಕೆಗೆ ಗೌರವಪೂರ್ವಕವಾದ ಎದ್ಕೊಂಡು ಬ್ರಹ್ಮಶ್ರೀ ಸುಬ್ರಹ್ಮಣ್ಯ ಭಾಷಿತಾಯರು ಶ್ರೀ ರಕ್ತೇಶ್ವರಿ ದೈವಸ್ಥಾನದ ತಂತ್ರಿ ವರಣ್ಯರಾದ ರಕ್ತೇಶ್ವರಿ ಬಳಗಗ ಮಾರ್ಗದರ್ಶಕರಾದ ಮುಲ್ಪ ನಡಪುನ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಮಾರ್ಗದರ್ಶಕ ಜನ ಬರಡು ಪನ್ಪಿನಂಚಿನ ನಿಟ್ಟಡು ಆ ಕರಾಟದ ತರಬೇತಿ ಕೇಂದ್ರ ಅವಳವಳು ಶುರು ಮತ್ತು ದೇರ್ಕೊಲ್ಲಿಯ ಸೌಭಾಗ್ಯ ಸಮನ ಪಡು ತಲಪಾಡಿದ ಶಾರದಾ ವಿದ್ಯಾನಿಕೇತನ ಪಡಂಚಿನ ಬೇತೆ ಬೇತೆ ಶಾಲೆಯಲ್ಲಿ ಕಲ್ತ ಕಲ್ಪ ಒಂದು ತನ್ನ ಆ ಒಂಜಿ ವಿದ್ಯೆನು ಆರು ಜೋಕ್ಲೆಗ್ ಐನ ದಾರೆ ಬೊಂಬಾಯಿಡು ಪುಟ್ಟುದು ಸೋಮೇಶ್ವರ ಈ ಗ್ರಾಮಡು ಅಜ್ಜಿನೊಟ್ಟಿಗೆ ಬುಲಿಯೊಂದಿಪ್ಪನಾರು. ಇತ್ತೆ ಪಿ ವಿ ಸಿಡು ಕಂಪ್ಯೂಟರ್ ಸೈನ್ಸ್ ಮಂತೊಂದು 38 ಬೊಕ್ಕ 40 ಕೆಜಿ ವಿಭಾಗ ರಾಜ್ಯ ಮಟ್ಟ ಸ್ಪರ್ಧೆ ಮಂತದ್ದು ರಾಷ್ಟ್ರ ಮಟ್ಟೋಡೆ ಸ್ಪರ್ಧೆ ಮಂತಿನಾರು. ಬೆಂಗಳೂರು ಸುಮಾರು 10 ಹೆಚ್ಚಲ ಪ್ರಶಸ್ತಿನ ಪಡೆಯನ್ನಾರು. ಈ ಮಾತಾ ಮೇರ್ನ ಪ್ರಶಸ್ತಿ ಕಾರಣಕರ್ತೇನಾರು ಅರ್ನ ಗುರು ಶ್ರೀ ಹರೀಶ್ ನಮ್ಮೊಟ್ಟಿಗೆ ಆರು. ಇಂದು ಹತ್ತನೇ ಚಿತ್ರಕಲೆ ಆಟೋಟ ಸ್ಪರ್ಧೆ ಕೂಡ ಎಡ್ಡೆ ಪ್ರತಿಭೆಯನ್ನು ಪಡೆಯಿನಾರು. ಈಜು ಸ್ಪರ್ಧೆ ರಾಜ್ಯ ಮಟ್ಟದ ಸ್ಪರ್ಧೆ ಬಂದದ್ದು ಒಂಜಿ ಎಡ್ಡೆ ಈಜು ಪಟಲ ಆದುಲ್ಲೇರು. ನೆಕ್ಕು ಪೂರ ಮಿಗಿಲಾದಲ ಮೇರೆ ಮೇರೆ ಒಂಜಿ ಆಶೆ ಪಂಡ ಭಾರತೀಯ ಸೇನೆಡೆ ಸೇರ್ದು ನಮ್ಮ ಭಾರತ ದೇಶದ ಸೇವೆಯನ್ನು ಪಡೆಯುವ ಆಶೆ ಮೋಯ್ತು ನಾವು ನಮಗೆ ಮಾತಾಡಲ ಭಾರಿ ಖುಷಿ ದೋಷ. ಈ ನಿಟ್ಟಿಡು national defence academy ಪರೀಕ್ಷೆ ಕೂಡ ಬರೀತಾರೆ. ಮೋಹಿತ್ ಮೇರ್ನ ಆಶೆ ಮಾತ ನೆರವೇರ 1990ರಲ್ಲಿ ಸೋಮೇಶ್ವರ ಶ್ರೀಯುತ ವಿಠಲ್ ಪೂಜಾರಿ ಮತ್ತು ಶ್ರೀಮತಿ ಇಂದಿರಾ ದಂಪತಿಗಳ ಪುತ್ರನಾಗಿ ಜನಿಸಿರುವ ಸಚಿನ್ ಸುವರ್ಣ ಇವರು ತನ್ನ ಪ್ರಾಥಮಿಕ ವಿದ್ಯಾಭ್ಯಾಸವನ್ನು ಶ್ರೀ ಶ್ರೀ ರಮಾನಂದ ಸ್ವಾಮೀಜಿಯವರ ಆಶೀರ್ವಾದದೊಂದಿಗೆ ಶ್ರೀ ರಮಾನಂದಾಶ್ರಮ ಶಾಲೆ ನಡೆಸಿ ಪ್ರೌಢಶಾಲೆಯನ್ನು ನಮ್ಮ ಹತ್ತಿರದ ಆನಂದಾಶ್ರಮ ಪ್ರೌಢಶಾಲೆ ನಡೆಸುತ್ತಾರೆ. ಕಾಲೇಜು ಶಿಕ್ಷಣವನ್ನು ಪ್ರತಿಷ್ಠಿತ ಮೂಡಬಿದ್ರೆ ಆಳ್ವಾಸ್ ಕಾಲೇಜು ನಡೆಸುತ್ತಾರೆ. ಕಾಲೇಜು ದಿನಗಳಲ್ಲಿ ಕ್ರೀಡಾ ಕ್ಷೇತ್ರದಲ್ಲಿ ಹಲವಾರು ಸಾಧನೆ ಮಾಡಿ ಚಿಕ್ಕಂದಿನಲ್ಲಿ ಕಬಡ್ಡಿ ಆಟದಲ್ಲಿ ವಿಶೇಷ ಆಸಕ್ತಿ ಹೊಂದಿದ್ದು ಉತ್ತಮ ಆಟಗಾರ ಮಿಂಚಿ ತನ್ನ ಪ್ರತಿಭೆಯನ್ನು ತೋರಿಸುತ್ತಾರೆ. ಸ್ನಾತಕೋತ್ತರ ಪದವಿಯನ್ನು ಪಡೆದು 2017-18ರಲ್ಲಿ ತಮಿಳುನಾಡು ನಡೆದಂತಹ 64ನೇ ಸೌತ್ ಝೋನ್ ಕಬಡ್ಡಿ ಪಂದ್ಯಾಟದಲ್ಲಿ ಕರ್ನಾಟಕ ತಂಡದಲ್ಲಿ ಬೆಳ್ಳಿಯ ಪದಕವನ್ನು ಪಡೆದಿರುತ್ತಾರೆ. ಅದೇ ರೀತಿ 65ನೇ ಹಿರಿಯರ ಕಬಡ್ಡಿ ಪಂದ್ಯಾಟದಲ್ಲಿ ತೆಲಂಗಾಣ ನಡೆದ ಪಂದ್ಯದಲ್ಲಿ ಕಂಚಿನ ಪದಕ ಕೂಡ ಪಡೆದಿರುತ್ತಾರೆ. ಇತ್ತೀಚಿನ ದಿನಗಳಲ್ಲಿ ಕಬಡ್ಡಿ ಕ್ರೀಡೆಯನ್ನು ಜನಪ್ರಿಯಗೊಳಿಸಿದಂತಹ ಪ್ರೋ ಕಬಡ್ಡಿ ಟೂರ್ನಿಯಲ್ಲಿ 2ನೇ ಮತ್ತು 3ನೇ ಆವೃತ್ತಿಯಲ್ಲಿ ಪುನೇರಿ ಪಲ್ಟನ್ ತಂಡವನ್ನು ಪ್ರತಿನಿಧಿಸಿ ಈಗ ಗುಜರಾತ್ ಫಾರ್ಚೂನ್ ತಂಡವನ್ನು ಪ್ರತಿನಿಧಿಸಿ ಮೊನ್ನೆ ತಾನೇ ನಡೆದ ಪಂದ್ಯದಲ್ಲಿ ಸಚಿನ್ ಇದ್ದಂತಹ ಈ ತಂಡ ರನ್ನರ್ ಅಪ್ ಪ್ರಶಸ್ತಿಯನ್ನು ಕೂಡ ಪಡೆದಿದೆ. ನಿಮ್ಮಂತಹ ಶ್ರೇಷ್ಠ ಕಬಡ್ಡಿ ಆಟಗಾರ ನಮ್ಮ ಊರಲ್ಲಿ ಇರುವುದು ನಮಗೆಲ್ಲ ಹೆಮ್ಮೆಯ ವಿಷಯ. ಶ್ರೀ ಹರೀಶ್ ಉಳಿಯ ಕಾರಣಿಕದ ಕ್ಷೇತ್ರ ಶ್ರೀ ಉಳಿಯ ಧರ್ಮರಸರ ಕ್ಷೇತ್ರದ ಪಾದದಲ್ಲಿ ಶ್ರೀ ತುಕಾರಾಮ್ ಮತ್ತು ಶ್ರೀಮತಿ ಗಿರಿಜಾ ದಂಪತಿಗಳ ಸುಪುತ್ರನ ಜನಿಸಿರುವ ಇವರು ಶ್ರೇಷ್ಠ ಕರಾಟೆಪಟು ಮಾತ್ರವಲ್ಲದೆ ಉತ್ತಮ ಶಿಕ್ಷಕರು ಕೂಡ ಆಗಿರ್ತಾರೆ. 10 ಹಲವಾರು ಪ್ರಶಸ್ತಿಗಳನ್ನು ತನ್ನ ಮುಡಿಗೆ ಏರಿಸಿಕೊಂಡ ಇವರು ಶಾರದಾ ವಿದ್ಯಾನಿಕೇತನ, ಕಿನ್ಯಾ, ಕಾರ್ಮೆಲ್ ಶಾಲೆ, ಸೌಭಾಗ್ಯ ಸಭಾವನ ಕೊಲ್ಯ ಮುಂತಾದ ಕಡೆಗಳಲ್ಲಿ ಹಲವಾರು ವಿದ್ಯಾರ್ಥಿಗಳಿಗೆ ಕರಾಟೆ ಶಿಕ್ಷಣವನ್ನು ನೀಡಿ ಉತ್ತಮ ಕರಾಟೆ ಪಟುವನ್ನಾಗಿ ಮಾಡಿಸಿದ ಹಿರಿಮೆ ಇವರಿಗೆ ಸಲ್ಲುತ್ತದೆ. ಇವರ ಗರಡಿಯಲ್ಲಿ ಪಳಗಿದಂತಹ ವಿದ್ಯಾರ್ಥಿಗಳು ವಲಯ ಮಟ್ಟ, ಜಿಲ್ಲಾ ಮಟ್ಟ, ರಾಜ್ಯ ಮಟ್ಟ, ರಾಷ್ಟ್ರಮಟ್ಟದ ಸ್ಪರ್ಧೆಗಳಲ್ಲಿ ಭಾಗವಹಿಸಿ ಅನೇಕ ಪ್ರಶಸ್ತಿಗಳನ್ನು ಪಡೆದು ತಮ್ಮ ಗುರುಗಳ ಪ್ರೌಢಿಮೆಯನ್ನು ಕೂಡ ತೋರಿಸಿದ್ದಾರೆ. ಬೆಲ್ಟ್ಗೆ ಸಂಬಂಧಪಟ್ಟಂತಹ ಸ್ಪರ್ಧೆಯಲ್ಲಿ ಹರೀಶರು ಪ್ರಥಮ ಸ್ಥಾನವನ್ನೇ ಪಡೆದಿರುವುದು ನಮಗೆಲ್ಲ ಹೆಮ್ಮೆಯ ವಿಷಯ. ಇವರಿಗೆಲ್ಲ ರೀತಿ ಇವರ ಈ ಎಲ್ಲ ಸಾಧನೆಗೆ ಕಾರಣಕರ್ತರಾದವರು ಶ್ರೀ ವಿನೋದ್ ಉಳ್ಳಾಲ್ ಇವರ ಗುರುಗಳು. ಅದೇ ರೀತಿ ಮುಖ್ಯ ಶಿಕ್ಷಕರಾದ ಶ್ರೀ ಪ್ರವೀಣ್ ಕುಮಾರ್ ಇವರು ಶ್ರೀ ಸೋಮನಾಥ ದೇವರು, ಮಾಗಡೆ ದೇವರು, ಅಂಜನೆ ಶ್ರೀ ರಕ್ತೇಶ್ವರಪ್ಪ ಶ್ರೀ ಗುಳಿಗ ದೈವ, ಅಂಜನೆ ಈ ಪರಿಸರದ ಸಾನ್ನಿಧ್ಯದ ಮಾತ ದೈವ ದೇವರು ನಿರಂತರ ಅಭಿವೃದ್ಧಿಯನ್ನು ಕೊರಡು ಎಡ್ಡೆ ಆಯುರಾರೋಗ್ಯ ಐಶ್ವರ್ಯ ಭಾಗ್ಯನ ಸನ್ಮಂಗಲ ಭಾಗ್ಯನ ಕೊರಡು ಪಡೆದು ಆಯಿಸುವನ್ನ ಕೊಲ್ಯ ಇನ್ನರಿಗೆ ನಮ್ಮ ಊರದ ನಮ್ಮ ಈ ಒಂದು ರಕ್ತೇಶ್ವರಿ ಬಳಗದ ಪರವಾದ ಅಭಿಮಾನದ ಉಡಲ್ ದಿಂಜಿದಿ ಮಾನಾದಿಗೆ ಶಾಲೆ ಬದೆತದು ಹಾರಾರ್ಪಣೆ ಮಂತದು ಅರೆಗೆ ಫಲ ವಸ್ತುಗಳನ್ನು ಕೊಡ್ದು ನಮ್ಮ ಈ ಒಂದು ರಕ್ತೇಶ್ವರಿ ಬಳಗದ ಅವೊಂಜಿ ಅಭಿಮಾನದ ಮಾನಾದಿಗೆ ಸದ್ದಾವುದಿಲ್ಲ. ಸ್ಮರಣಿಕೆ ಸನ್ಮಾನ ಪತ್ರ. ಅಭಿನಂದನೆಗಳು ಶ್ರೀಯುತ ಮೋಹಿತ್ ಕೊಟೆಕಾರ್ ಈ ಮೇರೆಗೆ ಅರ್ನಲ ತುಂಬದ ಅವೊಂಜಿ ವಿದ್ಯಾಭ್ಯಾಸ ಎಡ್ಡೆ ಸಾಗದೆ ಎಡ್ಡೆ ರೀತಿಡು ಅರ್ನ ಬದುಕು ರೂಪಿತವಡು ಸೇನೆಗೆ ಸೇರಡು ಪಡ್ಪಡಂಚಿನ ಮಲ್ಲ ಆವಂಜಿ ಅವಕಾಶ ಆಶೆ ದಿವಂದೇರು ಸೇನೆದ ತಾಕತ್ತು ಎಂಚಿನ ಪಡೆದು ನಮಗಿತ್ತ ಗೊತ್ತಾಪಣ ದಿನಗಳು ಅಂಜಿತರ ಸೇನೆಗೆ ಸೇರಿನ ಅರ್ನ ಆಶೆ ಆ ದೇವೇರಿ ಈಡೇರಿಸವಡು ಸೇನೆಡಿ ಎಡ್ಡೆ ಸಾಮರ್ಥ್ಯದ ಆವಂಜಿ ತಾತುರ್ಪುಣ ತೋಜಾದ ಊರಿಗೆ ಪುದರ್ ಕನ್ನಡ ಬಣ್ಣದ ಅರೆಗಳ ಅಭಿನಂದನೆ ಸದಾ ಈತ ಶ್ರೀಯುತ ಹರೀಶ್ ಉಳಿಯ ಕರಾಟೆ ಪಟುವಾದ ಒಂದು ಕರಾಟೆ ತರಬೇತುದಾರರಾದ ತಾನು ಪ್ರಶಸ್ತಿಯನ್ನು ಪಡೆದು ತಾನು ಪಡೆದಿನಂಚಿನ ವಿದ್ಯೆಯನ್ನು ಕೂಡ 10 ಜನಕ್ಕೆ ಪಟ್ಟು ನಂಚಿನ ಒಂದು ಎಡ್ಡೆ ಗುರುವಾದ ತನ್ನ ಆ ಒಂದು ಕರಾಟೆದ ಪ್ರತಿಭೆಯನ್ನು ತೋಜಾವುದಿಲ್ಲರು ಅರೆಗಳ ಈ ನಮ್ಮೊಂದು ರಕ್ತೇಶ್ವರಿ ಬಳಗದ ಅಭಿಮಾನದ ಉಡಲ್ದಿಂಜಿದ ಮಾನಾದಿಗೆ ಅರ್ನ ಕರಾಟೆ ಚಾತುರ್ಪು ನನಲಾತು ಬೆಳಗಡು ಅರೆಗ್ಲ ದೇವರು ಅಡ್ಡ ಅವಕಾಶ ಭಾಗ್ಯನು ಕೊರದು ಅರೆಗೆ ಅರ್ನ ಕುಟುಂಬಕ್ಕೆ ಸಕಲ ಆಯುರಾರೋಗ್ಯ ಐಶ್ವರ್ಯ ಭಾಗ್ಯ ಸನ್ಮಂಗಲನ್ನು ಕೊರಡು ಪಡೆದು ರಕ್ತೇಶ್ವರಿ ಬಳಗದ ಪರವಾದ ಜನ ಮಾತ ಊರ್ದ ಅಭಿಮಾನಿ ಬಂಧುಗಳ ಪರವಾದ ಉಡಲ್ದಿಂಜಿದಿ ಅಭಿನಂದನೆ ಸಂದಾವಲ್ಲ ಮೂಜಿ ಜನಕಲ ದೇವರು ನನಲಾತು ಅವಕಾಶ ಭಾಗ್ಯನು ಕೊಡ್ದಾಕಲ ಬದುಕೆ ಅಡ್ಡಾವಡು ಉಜ್ವಲವಾಡು. ಶ್ರೀ ರಕ್ತೇಶ್ವರಿ ಬಳಗ ಮುಕ್ಲೆಗೆ ಸುರುಕಾದ ಧನ್ಯವಾದ ಪನಂದುಲ್ಲ ದಯಪಂಡ ಗೊಬ್ಬುನಾಕ್ಲೆಗೆ ಸನ್ಮಾನ ಮಲ್ಪುನೇ ಒಂದು ಖುಷಿಯಿಂದ ಆಂಡ ಆ ಗೊಬ್ಬಿನ ಪ್ರತಿಭೆಯನ್ನು ಗುರುತಿಸಾದು ನಮಕ್ ಮಲ್ಪಿನ ಸಪೋರ್ಟ್ಗು ನನಾತ್ ಗೊಬ್ಬುಕ ಪನ್ಪಿನ ಒಂಜಿ ಮನೋಭಾವ ಬರ್ಪುಂಡು. ಅಂಚನೆ ಊರುದಾಯನ ಎನ್ನನೆ ಕೈತಾಲ್ದ ಊರಾಯನಂತ ಸೋಮೇಶ್ವರ ಮುಕ್ಲೆಗೆ ಯಾನ್ ಮಸ್ತ್ thanks ಪನೊಂದುಲ್ಲ. ದಯಪಂಡ ಎನ್ನ ಸೆಕೆಂಡ್ ಸೀಸನ್ ಕಬಡ್ಡಿ ಗೊಬ್ಬುನಾಗ ಎನ್ನ ಪುದರ್ ಸಚಿನ್ ಕೊಲ್ಯ ಬೈಜಿ ಸಚಿನ್ ಸೋಮೇಶ್ವರ ಕೊಡ್ತೆ. ದಯಪಂಡ ನಮ್ಮ ಗ್ರಾಮ ಏನೇಕಾದು ದೇವೇರ್ನ ಒಂಜಿ ದಯಟ್ಟು ಎಟೆ ಗೊಬ್ಬುದು ಪುದರ್ ಕನ್ನಡ ಪನ್ಪಿನ ನೆಟ್ಟಿ ಸಚಿನ್ ಸೋಮೇಶ್ವರ ಕೊಡ್ದಿತ್ತೆ. ಅವೇ ರೀತಿ ಕಮೆಂಟ್ ನೆಟ್ಟು ಕನ್ನಡ ಚಾನಲ್ ಬರೋಂದಿತ್ತು ಸಚಿನ್ ಸೋಮೇಶ್ವರ ಅಂದು. ಅಂಚನೆ ಈ ಸತಿ ಪ್ರೋ ಕಬಡ್ಡಿ ಗುಜರಾತ್ ಗೊಬ್ಬುದು ಸೆಕೆಂಡ್ ಪ್ರೈಸ್ ಬೈದುಂಡು ಒಂಜಿ ಜಸ್ಟ್ ಮಿಸ್ ಆದು ಫಸ್ಟ್ ಪ್ಲೇಸ್ ಪೋತುಂಡು. ಅಂಚಾದು ನೆಕ್ಸ್ಟ್ ಟೈಮ್ ನನಾತ್ ಎಟೆ ಗೊಬ್ಬುದು ಫಸ್ಟ್ ಪ್ಲೇಸ್ ಕನಪೆ ಪನ್ಪಿನ ಒಂಜಿ ಭರವಸೆ ಉಂಡು. ನನ್ನ ಪಿರ ಜುಲೈಡ್ ಪ್ರೋ ಕಬಡ್ಡಿ ಸ್ಟಾರ್ಟ್ ಆಪುಂಡು. ನಾನು ಓ ಟೀಮಿಗೂ ಪೋಪೆ ಹೆಂಗೆ ಗೊತ್ತಿಜ್ಜಿ ನಮ್ಮ ದೇವರ ದಯಟ್ಟು ಓವಣ ಒಂಜಿ ಟೀಮು ಪೋದು ನನಾತ್ ಎನ್ನ ಗೇಮ್ ಇಂಪ್ರೂವ್ಮೆಂಟ್ ಆದು ನನಾತ್ ಪುದರ್ ಕನ್ನಡ ಪನ್ಪಿನ ಒಂಜಿ ಎಂಕ್ ಆಸೆ ಉಂಡು. ಅಂಚನೆ ಯಾನ್ ಓ ಟೀಮಿಗೆ ಸೆಲೆಕ್ಟ್ ಆಯ ಆ ಟೀಮಿಗೆ ಸಪೋರ್ಟ್ ಮನ್ಪುಲೆ. ಈ ಊರುಡು ಎನ್ನ ಲೆಕ್ಕ ಏರ್ಲ ಇಜ್ಜೇರು ಈ ಪ್ರೋ ಕಬಡ್ಡಿ ಗೊಬ್ಬು ಅಂಚಾದ್ ನನಾತ್ ಜೋಕುಲು ಪ್ರೋ ಕಬಡ್ಡಿಗೆ ಬಲೆ ಪಂಡುದು ಎನ್ನಲ ಒಂಜಿ ಆಸೆ. ಸ್ಕೂಲ್ಡು ಕಬಡ್ಡಿ ಗೊಬ್ಬಲೆ ಕ್ರಿಕೆಟ್ ಮಾತ್ರ ಗೊಬ್ಬುಂಡ ಯಾವಂದು ಕಬಡ್ಡಿ ಇತ್ತ ಪ್ರತಿಯೊಂದು ಟೀಮುಡ್ಲ 18 ವರ್ಷದ ಜೋಕ್ಲೆಗ್ ಒಂಜಿ ಟೀಮುಡು 3 ಜನಕ್ಕೆ ಚಾನ್ಸ್ ಉಂಡು Young talent player ಪಂಡುದು. ಅಂಚಾದ್ ಉಪ್ಪುನ ಒಂಜಿ 10-14 ವರ್ಷಡ್ ಜೋಕುಲು ಕಬಡ್ಡಿ ಗೊಬ್ಬರ ಸ್ಟಾರ್ಟ್ ಮಲ್ತಿಂದ 10-15 ವರ್ಷನಾಗ ಪ್ರೋ ಕಬಡ್ಡಿ ಸೆಲೆಕ್ಟ್ ಆದ್ ಎಡ್ಡೆ ಗೊಬ್ಬುನುಂದಾಂಡ ಮಲಮಲ್ಲ ಕಂಪನಿ ಅಂಚಿನ ವಿಜಯ ಬ್ಯಾಂಕ್ ಆವಡ್ SBI bank ಆವಡ್ ಅಂಚನೆ ರೈಲ್ವೇಸ್ ಅಂಚನೆ ಕಸ್ಟಮ್ಸ್ ನೆಟ್ ಪೂರ ಜಾಬ್ ಆಪರ್ಚುನಿಟಿ ಉಂಡು. ಅಂಚಾದ್ ಉಪ್ಪುನಾಗ ಎಡ್ಡೆ ಗೊಬ್ಬುದು ಐನಾತ್ ಕಾಂಡೆ ಬಯ್ಯ ಪ್ರಾಕ್ಟೀಸ್ ಮಲ್ತದು ಕಬಡ್ಡಿ ಗೊಬ್ಬುಲೆ ಕಬಡ್ಡಿನ ಒರಿಪಾಲೆ. ಅಂಚನೆ ಈ ನಿಲೆತ್ತದು ಎಂಕ್ ಗುರುತು ಸಾಧು ಸನ್ಮಾನ ಮಲ್ತಿನ ಅಂಚಿನ ಶ್ರೀ ರಕ್ತೇಶ್ವರಿ ಬಲಗ ಮುಕ್ಲೆಗ್ ಪಿರರಾಯನ ಧನ್ಯವಾದ ಪಂಡುದು. ಜಾಗೆಡ್ ಮುಲ್ಪ ಈ ಚಾವಡ್ ರಡ್ಡ್ ಪ್ರತಿಬಿಲುಲ್ಲ ಅಕ್ಲ ಅಕ್ಲಡಲ ಅನ್ನೋದಿತ್ತೊಂದು ಅಂಚನೆ ಮುಲ್ತ ಕ್ಷೇತ್ರದ ತಂತ್ರಿಲುಲ್ಲೆರ್ ಅರೆಗ್ಲ ಒಂಜಿ ಎಂತರ ತಗ್ಗಾದ್ ಈ ಒಂಜಿ ರಕ್ತೇಶ್ವರಿ ಬಲಗಡ್ ಬಲಗದಕ್ಕಲೆ ಇಂಕು ಈ ಸನ್ಮಾನ ಕೊರಿಯರು ನಿಜವಾದ ಪನೋಡುಂದಾಂಡ ಕರಿನ ಕೆಲವು ವರ್ಷದ ದುಂಬು ಮುಲ್ಪ ಈತಿ ವ್ಯವಸ್ಥೆ ಇಜ್ಜಾಂಡ್ ಮುಲ್ಪ ಕಂಡ ಇತ್ತು ನಾಮಿ ಟೀಮೇಟ್ ಕಂಡದ ಪುನೀಟ ಬತ್ತದು ಈ ರಕ್ತೇಶ್ವರಿ ಅಪ್ಪನ ಅಂಗನಡು ಭಕ್ತಿಗೀತೆ ಪಂತಿನೊಂಜಿ ನೆಂಪಿಂಕುಂಡು ಇನಿ ಎಂಕ ಅವನುಂಡು ಆ ಆನಿ ಎಂಚಿನ ಭಕ್ತಿಗೀತೆ ಪಂತೆನ ಮುಲ್ಪ ಭಜನೆ ಪಂತೆನ ಐತ ಫಲನು ಅಪ್ಪೆ ಇನಿ ಎಂಕ್ ಈ ವೇದಿಕೆಡು ಕೊರಿಯರ್ ಪಂಪುನ ಎಂಕ್ ಉಡಲ್ಗೆ ಆವನುಂಡು ಒಂದಕ್ಕೆ ಅರ್ಥ ಐತೆ ನಮ್ಮ ಎಂಚಿನ ದೇವರಿಗೆ ಅರ್ಪಣೆ ಮಲ್ಪನ ಐತ ಪ್ರತಿಫಲ ಒಂಜತ್ತು ಒಂಜಿ ದಿನ ತಿಕ್ಕುನು ನಿಜವಾದ ಎಂಕ್ ನಿರೀಕ್ಷೆ ನಿಜ್ಜಾಂಡ್ ರವಿಯನ್ನೇ ಅದುಪ್ಪು ಅದನ್ನ ರಾಮದಾಸನ್ನೇ ಅದುಪ್ಪು ನೇತ ಪಿರೋಡು ವಸಂತೇರು ಬಕ ಬೇತಕ್ಲು ಬಿರಿತಾಂಗ್ ಪಟ ಕೆಲವು ಸರಿ ಪಂದಿದ್ರೆ ಬೊಚ್ಚಿ ಏರಂಗ್ಲ ಹಿರಿಯಕ್ಲೆಲ್ಲ ಕೊರ್ಲೆ ಪನ್ನಾಗ ಇಜ್ಜವು ಎಂಕುಲು ಏಪನೆ ಕೊರಡಿತ್ತು ನಂದು ಅಂಡ ಎಂಕ್ ಇನಿ ಆಪುಂಡು ಆ ಅಪ್ಪನ ಒಂಜಿ ಆಶೀರ್ವಾದದ ಪುರ್ಸದ ಇನಿ ಎನ್ನ ಮಡಿಲ್ಗೆ ಬೂರ್ದುಂಡು ಎಂಕ್ ತಿಕ್ಕದು ನಂದು ಆಪುಂಡು ಖಂಡಿತವಾದ್ಲ ನಮಕ್ ವಿದ್ಯಾಭ್ಯಾಸ ಬೋಡು ವಿದ್ಯಾಭ್ಯಾಸದೊಟ್ಟಿಗೆ ಇತ್ತೆ ಶ್ರೀಯುತ ಸಚಿನ್ ಪಲ್ಲೇಕನೆ ವಿದ್ಯಾಭ್ಯಾಸದೊಟ್ಟಿಗೆ ಕ್ರೀಡಾ ಮನೋಭಾವಲ ಬೋಡು ಕ್ರೀಡೆಯಲ್ಲಿ ಇತ್ತನ ಮಾತ್ರ ವಿದ್ಯಾಭ್ಯಾಸ ಎಲ್ಲ ದುಂಬು ಪೋಯರ ಸಾಧ್ಯತೆ ಉಂಡು ನಮ್ಮೇನು ಜೋಕ್ಲೆಗ್ ಕಾಂಡೇರ್ದ ಕತ್ತಲ ಮುಟ್ಟ ಕಾಂಡ ಶಾಲೆಗೆ ಬಿದ್ದನ್ನ ಜೋಕುಲು ಬೈಯಡು ಬತ್ತದು ಟ್ಯೂಷನ್ ಪೋಪ ಅಕ್ಲೆಗೆ ಬೇತೆ ಬಟ್ ಅಕಲ ಜೀವದ ಸ್ಥಿತಿ ತೂನಾಗ ಅಕ್ಲೆಗೆ ಫಿಸಿಕಲ್ ಆದ ದೈನಂದಿನ ಜೀವನೋಡು ಅಕ್ಲೆ ಫಿಸಿಕಲ್ ಆದ ನಮ್ಮ ದಾಲ ಕೊರೊಂದಿಜ್ಜ ನಿಜವಾದ ಅವು ಪೂರ ಪನ್ಪುನ ಜಾಗೆ ಹೊಂದು ಅತ್ತು ಅಂಡಲ ಎನ್ನ ಕೆಲವು ಕರಾಟೆ ವಿದ್ಯಾರ್ಥಿ ನಕ್ಕಿನ ಪೋಷಕರು ಕೆಲವೊಂದು ವಿಷಯ ಪನ್ಪುನ ಒಂಜಿ ರಡ್ಡು ವಿಷಯ ನಾನು ಪನ್ಪದೆ ಪಂಡ ಒಂದೆದ್ದಾತ್ರ ಒಂಜಿ ಬದಲಾವಣೆ ಆವಾ ಪನ್ಪುನ ಒಂಜಿ ಎನ್ನ ಹಂಗ್ ರಕ್ತೇಶ್ವರಿ ಬಲಗದಗಳ ಒಂಜಿ ಇನ್ನೊಂಜಿ ಎನ್ನ ರಿಕ್ವೆಸ್ಟ್ ದಾದ ಪಂಡ ಇನಿ ಕೆಲವರು ಪನ್ನೊಂದುಲ್ಲೇರು ಚೈನಾದ ಪಟಕಿ ಪುಡಪ್ಪನೇನು ಉಂತಾವೋಡು ಪಂದು ಅಂಡ ಬಂದುಲೆ ಚೈನಾದ ಪಟಕಿ ಪುಡಂಡ ಏತು ದಿನ ಪುಡವು ಒಂಜಿ ದೀಪಾವಳಿ ಇರ್ದು ಒಂಜಿ ತುಳಸಿ ಪೂಜೆ ಮುಟ್ಟ ಮಾತ್ರ ಚೈನಾದ ಪಟಕಿ ಪುಡವು ಅಂಡ ಇನಿ ಒವೆನ್ ಉಂತಾವಡು ಬಂಡ ಅವು ಈ ರಕ್ತೇಶ್ವರಿ ಬಲಗರ್ದೆ ಒಂಜಿ ಸುರುವಾವಡು ಪನ್ಪುಡು ಒಂಜಿ ಮನಸ್ಸ ಹಂಗ್ ಒವಿನ ಉಂತಾವಡು ಬಂಡ ಈ ಚೈನೀಸ್ ಫುಡ್ಡುನು ಉಂತಾವಡು ಈ ಚೈನೀಸ್ ಫುಡ್ಡುದ ಹತ್ರ ಇವತ್ತೋ ವಿದ್ಯಾರ್ಥಿ ನಕಲು ತಿಂಪುನನ್ನು ಉಂಟಾದೇರು ಗಂಜಿ ತಿಂಪುನನ್ನು ಉಂಟಾದೇರು ಚೈನೀಸ್ ಫುಡ್ಡುನು ಉಂಟಾದ ನಮ್ಮ ತುಳುನಾಡದ ಸಂಸ್ಕೃತಿ ಸಂಸ್ಕಾರ ಎಂಚೊಂಡ ಅಂಚನೆ ತುಳುನಾಡದ ಫುಡ್ ಪಂಡ ತುಳುನಾಡದ ತಿನಸು ಇಡ್ಲಿ ಆವಡು ನೀರು ದೋಸೆ ಆವಡು ಕೊಟ್ಟಿಗೆ ಮೂಡೆ ಇಂಚಿನ ನಿಕ್ಲು ಜೋಕ್ಲೆಗೆ ತಿನ್ಪಾಲೆ ನಿಕುಲು ಕಾಂಡ ಬೈಯಡ್ ಜೋಕ್ಲೆಗೋಸ್ಕರ ಬೆನಿಯರ ಪಿದೇ ಪೋಪಾರು ಕಂಡನಿ ಬೊಡೆದು ಜೋಕ್ಲೆಗೋಸ್ಕರ ಬೆನಿಯರ ಪಿದೇ ಪೋಪಾರು ಅಂಡ ಬೈಯಡ್ ಬಂದಾಗ ಬಚ್ಚಿನ ಪಂದು ಕೈ ಕೈತಲ್ ತಿಕ್ಕುನ ಜನ ಫಾಸ್ಟ್ ಫುಡ್ ಇಂಚಿರುಂಡ ಐದ ಹತ್ರ ಆ ಕಬಾಬ ಗೋಬಿ ಮಂಚೂರಿ ಅತ್ತಿಂದ fried rice noodles ತಿಂಪವರು ದಯಮಲ್ತ ತಿಂಪವರ್ಚಿ ಏತೋ ವಿದ್ಯಾರ್ಥಿಗಳಿಗೆ ನೇರ್ದ ಹತ್ರ ಸೀಕ ಬೈದನು ದಯಮಲ್ತೆ ನಿಕಲ್ಡಕ್ಕೇನು ಉಂದಿತ್ತೆ ಚೈನೀಸ್ ಫುಡ್ ಪಾಡ್ದಿನ ಕಲ್ಡ ಎರಡು ಇತ್ತನಕ್ಲು ಅಕ್ಲ ಶಾಪ್ ಇತ್ತಿನಕ್ಲಿಗೆ ಒಂಜಿ ಮನಸ್ಸಿಗೆ ಒಂಚೂರು ಕೈಪೆ ಅವು ಅಂಡ ದಯಮಲ್ತದ್ದು ಆ ಫುಡ್ಡು ಅಂತಾದ ನಮ್ಮ ಇಲ್ಲದ ಫುಡ್ಡನ್ನು ಕೊರ್ಲೆ ಪನ್ನೊಂದು ಜೋಕುಲ್ನ ಭವಿಷ್ಯ ನನ್ನ ದುಂಬುಗು ಬುಲೆಪಾಲೆ ಒವ್ವಾಂಡಲ ಒಂಜಿ ಅಕ್ಲಿಗೆ ಕ್ರೀಡೆ ಮನೋಭಾವನ ಬುಲೆಪಾಲೆ ಕಬಡ್ಡಿ ಅದುಪ್ಪು ಅದನ್ನ ಕರಾಟೆ ಯೋಗ ಸ್ವಿಮ್ಮಿಂಗ್ ಅದನ್ನ ಯಕ್ಷಗಾನ ನಾಟಕದಂಚಿನ ಕಲೆಯನ್ನು ಕಲಪಾದ ಅಕ್ಲಿನ ಈ ತುಳುನಾಡದ ಒಂಜಿ ಮನ್ನದ ಎಡ್ಡೆ ಜನ ಅದು ಬುಲೆಪಾಲೆ ಅವತ್ತಂದೆ ಪಿರೋಂಜಿ ಪನ್ಪೆ ನಮ್ಮ ಬೀದರ್ ಗುಲ್ಬರ್ಗೋಡಿತ್ತಿನ ನಂಕೊಂಜಿ ಈ ಅವಕಾಶ ಇತ್ತದಂದು ನಮ್ಮ ಕಡಲಪ್ಪನ ಮಡಿಲ್ದ ಬರಿಟುಲ್ಲ ಕಾಂಡ ಒಂಜಿಗಳಿಗೆ ಅತ್ತನ ಐತಾರ ಒಂಜಿ ದಿನ ಜೋಕ್ಲೆನ್ ಕಾಲಿಮೇಟ್ ಆ ಸಮುದ್ರದ ಬರಿಟ್ಟು ಪಂಡ ಕಾಲಿಮೇಟ್ ಪೊರಡಾಲೆ ಐಟು ತಿಕ್ಕುನ ಮನ್ನದ ಸತ್ವ ನಿಜವಾದ್ಲಾಕ್ಲಿನ ಬುಲೆಚಿಲ್ಗೆ ಅಗತ್ಯವಾಯಿ ನಂಚಿನ ಅವೇನು ಮಲ್ಪುಲ್ಲೆ ಪನೊಂದು ಅವತ್ತಂದೆ ಇತ್ತೆ ಜೋಕುಲು ಇಲ್ಲದ ಪಿದೈ ಜಪ್ಪುನಗ ಪನ್ಪೇರು ಮುಟ್ಟುಪಾಡು ಮುಟ್ಟುಪಾಡು ಅಂದು ದಯಮಲ್ತು ನಮ್ಮ ಮನ್ನದ ಒಂಜಿ ಸತ್ವ ಜೋಕುಲೆಗೆ ತಿಕ್ಕೋಡು ಇತ್ತೆ ಮುಟ್ಟು ಪಾಡಂದೆ ಜತ್ತಿನಲ್ಲ ಇಲ್ಲದ ಎದುರು ಇಂಟರ್ಲಾಕ್ ಉಪ್ಪುಂಡು ಜೋಕುಲೆಗೆ ಬೋಡದು ಒಂಜಾತು ಮನ್ನದ ಜಾಗೆ ಎಂದಿಲೆ ಆ ಮನ್ನಡು ಜೋಕುಲು ಬೊರಡೋಡು ಆ ಮನ್ನದ ಗುಣ ಅಕ್ಲಿಗೆ ಬರೋಡು ಅಕ್ಕಲ್ನ ಬುಲೆಚಿಲ್ ಎಡ್ಡೆ ಆವೋಡು ಅಂಚಿನಕಲು ಮಿತ್ತು ಬತ್ತೆರನಾಡ ಎಂಕಲ್ ಅಂಚಿನಕ್ಲಿಗೆ ಅಕ್ಲಿಗೆ ಟೀಚ್ ಮನ್ಪರ್ ಪಂಡ ವಿದ್ಯೆನ್ ಕೊರ್ರೆಲ್ಲ ಎಡ್ಡೆ ಆಪುಂಡು ಪನೊಂದು ಈ ಒಂಜಿ ಅವಕಾಶ ಎಂಕ್ಲೆಗ್ ಎಂಕ್ ಮುಲ್ಪ ಮಲ್ತ್ ಕೊರ್ನೆಕ್ ಯಾನ್ ಮಾತಿರಗಿಲ್ಲ ಮುಖ್ಯವಾದ ರಾಮದಾಸನ್ನಾಗ ಅಂಚನೆ ರವಿಶಂಕರ್ ಅವತ್ತಂದೆ ಎನ್ನ ಮಿತ್ರ ಎನ್ನ ವಸಂತರಿಗೆ ತರದಗ್ಗ ಒಂದು ಅಪ್ಪೆ ರಕ್ತೇಶ್ವರಿಗೆ ರಡ್ಡು ಕೈಟ್ ಪುಡ್ಯ ಪಾಡೊಂದು ಸೇರ್ದಿ ಮಾತಾ ಜನವಾಣಿಲೆಗಿಲ್ಲ ತರದಗ್ಗ ಒಂದು ಎನ್ನ ಈ ರೆಡ್ ಪಾತಿರಲು ಒಂದು ವಿಶೇಷವಾದ ಕಾರ್ಯಕ್ರಮ ವರ್ಷ ಪ್ರಕಾರ ಮಲ್ತೊಂದುಲ್ಲೇರು ನಮ್ಮ ಊರದ ಸಾಧಕರು ಏರು ಮಾತ್ರ ಊರ ನಾಡು ಬರ್ತದೆ ಅಕ್ಲೆನ್ ಸನ್ಮಾನ ಮಲ್ತುಂಡ ಇಂಥ ಕ್ಷೇತ್ರಗಳ ಒಂಜಿ ಹೆಮ್ಮೆ ಅಕ್ಲೆಗ್ಲ ಒಂಜಿ ಪ್ರಯೋಜನ ಅನ್ನೋದು ಈ ವಿಶ್ವಾಸದ ಒಂದು ಸಾಧನೆ ಮಾತ ಅಕ್ಲೆಗೆ ಸನ್ಮಾನ ಮಾಡ್ತಾರೆ ಬಹಳ ಸಂತೋಷವಾದ ವಿಚಾರ. ನಮ್ಮ ಹರೀಶ್ ಒಂಜಿ ವಿಷಯ ಬಂದರೆ ದಾನೆ ಮಂಡ ಇದು ಸಾಧನೆ ಮಲ್ಪಡು ಸಾಧನೆ ಮಲ್ಪಡಂಡ ಐಕೆ ಆಹಾರ ವಿಹಾರ ಪೂರ ಸರಿಬೋಡು ಅದು ಸರಿತನ ಮಾತ್ರ ಸಾಧನೆ ಮಲ್ಪಡ ಆಪುಂಡು ಪಂಡ ಶರೀರ ಮಾಧ್ಯಮ ಖಲು ಧರ್ಮ ಸಾಧನೆ ಮಂಡು ಶರೀರ ಸರಿತನ ಧರ್ಮ ಸಾಧನೆ ಮಲ್ಪಡ ಧರ್ಮ ಸಾಧನೆ ಉಂಡ ಧರ್ಮಾದ ವಿಷಯ ನಮ್ಮ ಜೀವನದ ಕ್ರಮ ಕ್ರಮ ಸರಿಯಾವಡಂಡ ಶರೀರ ಸರಿಬಿಡು ಶರೀರ ಸರಿಬೋಡಂಡ ಆಹಾರ ವಿಹಾರ ಅವು ಮಾತ್ರ ಸರಿತನ ಮಾತ್ರ ಶರೀರ ಸರಿಯಾದ ಶರೀರ ಸರಿತನ ಮಾತ್ರ ಉದ್ಯೋಗ ವ್ಯವಹಾರ ಸಾಧನೆ ಮಾತ್ರ ಮಲ್ಪರ ಆಪುಂಡು ಅಂಚಿನ ಶರೀರ ಮಾ ಒಂದೇನು ಆರು ಪಣ್ಣಗನೆ ಎಡ್ಡೆ ಆಹಾರ ಜೋಗ್ಲಿ ಕೊರಡು ಅವಳ ತಂದೆ ದುಂಬದ ನಮ್ಮ ಆಹಾರ ವಿಚಾರಡು ಏತೋ ಎಡ್ಡೆ ರೀತಿ ಇತ್ತು ಇತ್ತ ಅಂಚಿನ ರೀತಿಗಳ ಮಾತ್ರ ಹೋತುಂಡು ಓದೋಡಂಗ್ಲ ಶರೀರ ಸರಿತ ಓದರ ಆಪುಂಡು ಇದೆಲ್ಲ ನಾನು ಅಪ್ಪನ ಆಲಸ್ಯ ಆಪುಂಡು ಜಡ ಆಪುಂಡು ನಿದ್ರೆ ಬರ್ಪುಂಡು ಓದರ ಆಪುಂಡು ಇಂಥ ಅದಕ್ಕೆ ಜೋಕ್ಲಿನ ಮಾತ್ರ ಸಂಧ್ಯಾಕಾಲಡು ಓದ್ಪಾವಣ ಕೊಡ್ತು ಅಟ್ಲು ಗೊಬ್ಬಡ ಒಂಚೂರು ಕಾಂಡದ ಬರ್ತಾರೆ ಒಂಚೂರು ಬೇಗ ಲತ್ತದು ಓದಾಡು ಓದುಂಡ ಆ ಮನಸ್ಸುಗಳ ಅವು ಓದನ ಬತ್ತುಂಡು ಸಂಧ್ಯಾಕ ಮಂತನ ಕ್ರೀಡೆ ಅವು ಶರೀರಗಳ ಬತ್ತುಂಡು ಅಂಚನೆ ಆರು ಮಂತನ ಪಂಡನ ವಿಚಾರ ಬಹಳ ಉತ್ತಮ ಆಯಿತು ಏರಲ ಅಂಚ ಪಂಪುಜರು ಅಂಚನೆ ಪಂಡನ ವಿಚಾರ ಬಹಳ ಸಂತೋಷ ಆತನು ಅವಳ ನಮ್ಮ ಕಬಡ್ಡಿದಾರ ಪಂಡರು ಕಬಡ್ಡಿ ಕಲ್ಪೋಡು ಉಂಡು ಕಬಡ್ಡಿ ಕಲ್ಪೋಡಲ್ಲ ಶರೀರ ಮಾತ್ರ ಸರಿಬೋಡು ಅಂಚನೆ ನಮಗೆ ಇಂಕಲ ಒಂಜಿ ಆಸೆ ಕಬಡ್ಡಿಗೆ ಒರಿಯಗೂ ಗೊಬ್ಬರ ಹಾಕುದು ಐಕೆ ಒಂಜಿ ಸದಸ್ಯರ ಮಾತ್ರ ಬೋರ್ಡ್ ಹಾಕುದು ಅಂಚಿನ ಸದಸ್ಯರು ಮಾತ್ರ ನಮ್ಮ ಸೋಮೇಶ್ವರ ಬೋರ್ಡಾದ ಉತ್ಪತ್ತಿ ಆಗೋದು ಮಾತ್ರ ನಮ್ಮ ಸನ್ಮಾನ ಒಂದು ಯೋಗನು ನಂತರ ಆ ದೇವರ ಕೊರಡು ಅನ್ನೋದು ನಮ್ಮ ಆ ಸಾಧನೆ ಭಾಳ ಸಂತೋಷ ಆದ ಸಾಧನೆ ನನಳ ಎತ್ತರ ಆಡು ನನಳಾಕ ಸಾಧನೆ ಮಾಡ್ತಾರೆ ದೇವರು ಒದಗಾದ ಓದುಡುದಾಣ ಕಾಣೆ ಓದುಡುದಾಣ ಮನಸ್ಸದ ತಾಕತ್ತು ಬಳೆ ಇಂಚ ಜೋಕ್ಲೆನ ತಾಕತ್ತಾದ ರೂಪ ಮಂತದ ನಮ್ಮ ಬಡೆಪಾಗ ಜೋಕಳಿಗೆ ಆ ದೈವ ದೇವರ ಅನುಗ್ರಹ ಏಪಲ ಉಪ್ಪಟ್ಟು ಅಂಜನೇ ರಕ್ತೇಶ್ವರಿ ಬಡಗು ಮಾತ ದೈವ ದೇವರ ಅನುಗ್ರಹ ಉಪ್ಪಟ್ಟು ಬಣ್ಣದ ಆಶೀರ್ವಚನದ ಪಾತ್ರ ಮಂಡ್ಯರು ವೇದಮೂರ್ತಿ ಬ್ರಹ್ಮಶ್ರೀ ಸುಬ್ರಹ್ಮಣ್ಯ ಭಾಷಿತಾಯರು ಅರೆಗೆ ಮಾತೆರಲ ಪರವಾದ ಸೋಮೆ ಮುಖ್ಯವಾದ ಈತ ವರ್ಷಡ್ಲ ಎಂಗ್ಲಿಗೆ ವಿಶೇಷ ರೀತಿಯಲ್ಲಿ ಸಹಕಾರ ಸಲಹೆ ಸೂಚನೆ ಬೆರಿಸಾಯಿತ್ನಾರು ನಮ್ಮ ಹೊಸಬರ ಚಾನಲ್ದ ವಿದ್ಯಾಧರ ಶೆಟ್ರು ಅವು ವಾ ಕಾರ್ಯಕ್ರಮ ಅವಾರ್ಡ್ ಇಂಚಿನ ಅಂದಿದ್ರಂಗೆ ಸಲಹೆ ಸೂಚನೆ ಕೇಂದ್ರಪ್ಪ ಅಪಗ ಸರಿಯಾದ ಸೂಕ್ತ ಮಾರ್ಗದರ್ಶನ ನೀಡುತ್ತೇರು ಕರ್ನಸಲ ಕುಟ್ಟ ಕುಟೀರ ಪಂಪಿನಂಜ ಇಲ್ಲದ ಎಂಗ್ಲಿಗೆ ಬೇಲೆ ಜಪ್ಪನಲ್ಲ ಹಲವಾರು ರೀತಿ ವಿಶೇಷ ರೀತಿಯ ಎಂಗ್ಲಿಗೆ ಸಹಕಾರ ಸಲಹೆ ಸೂಚನೆ ಕೊಡ್ತಿನಾರು ವಿದ್ಯಾಧರ ಶೆಟ್ರು ಅವೇನೆ ಪ್ರತಿ ಕಾರ್ಯಕ್ರಮ ಎಂಗ್ಲ ಬೆರಿಸಾಯ ಉಪ್ಪನಾರು ಅದಕ್ಕೆ ಎಂಗ್ಲ ಬಳಗದ ಪರವಾದ ಎಲ್ಲಿಯ ಒಂಜಿ ಕಿರು ಕಾಣಿಕೆಯನ್ನು ಎಂಗ್ಲ ಅರ್ಪಿಸುವ ಎಂಗ್ಲ ಕರ್ತವ್ಯ. ಮಸ್ತ್ ಅದ್ಭುತ ಪ್ರತಿಭೆ ಅರ್ನ ವಾಕ್ಚಾತುರ್ಯ ಪನ್ಪುನಗ ಮಾತ್ರೆಗಳ ಮಾತ ಚಾನೆಲ್ ದಕ್ಲ ಅರೆನೊಂಜಿ ಅಭಿನಂದನೆ ಮಂತುಲ್ಲೆರ್. ಚೋನಿ ಸೋಮೇಶ್ವರ ಬೊಕ್ಕ ಸುದರ್ಶನ್ ಸೋಮೇಶ್ವರ ಲಕ್ಷ್ಮಣಣ್ಣೆ ಆನಂದ್ ಬೇಗರ ಬರಡು ವಿನಂತಿ ಮಂತುಲ್ಲೆ ಎಂಗ್ಲಿಗೆ ಏಪಲ ಮಸ್ತ್ ಸಹಕಾರ ಮನ್ಪುನಾರ್ ಎಂಗ್ಲ ಲಕ್ಷ್ಮಣಣ್ಣೆ ಅರೆಗೆ ಪ್ರೀತಿದ ಸ್ವಾಗತ ಧನ್ಯವಾದಗಳು. ಸುದರ್ಶನ್ ಸೋಮೇಶ್ವರ ಚೋನಿ ಸೋಮೇಶ್ವರ ಗುಂಡು ಉಳಿಸುವ ಮಹಿಳೆಯರಿಗೆ ಪ್ರೀತಿ ಸೋಮೇಶ್ವರ ಶರ್ಮಿಳಾ ಮುಳಿಹಿತ್ಲು ಪ್ರೀತಿ ಸೋಮೇಶ್ವರ ಶರ್ಮಿಳಾ ಮುಳಿಹಿತ್ಲು. ಸಣ್ಣ ಮಕ್ಕಳಿಗೆ ಬಾಲ್ ಪಾಸಿಂಗ್ ಆರುಷ್ ಸೋಮೇಶ್ವರ ಚಿರಾಗ್ you Shankar Someshwara Aarush Someshwara Chirag you Shankar Someshwara Sharmila Mulihitlu. ಗುಂಡು ಉರುಳಿಸುವುದು ಪ್ರೀತಿ ಶರ್ಮಿಳಾ ಸೋಮೇಶ್ವರ. ಹುಡುಗರ 100 ಮೀಟರ್ ಓಟ ಪ್ರಥಮ ಚೇತನ್ ಸೋಮೇಶ್ವರ, ದ್ವಿತೀಯ ಹಿತೇಶ್ ಚಿನ್ನು ಸೋಮೇಶ್ವರ. ಚೇತನ್ ಸೋಮೇಶ್ವರ ಚಿನ್ನು ಸೋಮೇಶ್ವರ. ಹುಡುಗರ 100 ಮೀಟರ್ ಓಟ ನಿತೀಶ್ ಸೋಮೇಶ್ವರ ಮನೀಶ್ ಸೋಮೇಶ್ವರ. ನಿತೀಶ್ ಮನೀಶ್ ಆದಷ್ಟು ಬೇಗ ವೇದಿಕೆಯ ಪಕ್ಕದಲ್ಲಿ ಬಂದು ನಿಲ್ಬೇಕಾಗಿ ಕೇಳ್ಕೊಳ್ತಾ ಇದ್ದೇನೆ. ನಿತೀಶ್ ಮನೀಶ್. ಸಣ್ಣ ಮಕ್ಕಳ 50 ಮೀಟರ್ ಓಟ ಶಿವಮ್ ಆರ್ ಶಂಕರ್, ಸೆಕೆಂಡ್ ಚಿರಾಜೀವ್ ಶಂಕರ್. ಪ್ರಥಮ ಶಿವಮ್ ಆರ್ ಶಂಕರ್, ಸೆಕೆಂಡ್ ಚಿರಾಜೀವ್ ಶಂಕರ್. ಸಣ್ಣ ಮಕ್ಕಳ ಹುಡುಗಿಯರ 50 ಮೀಟರ್ ಓಟ ಮನಸ್ವಿ ಕೊಲ್ಯ, ಅಕ್ಷತಾ ಸೋಮೇಶ್ವರ. ಸಣ್ಣ ಮಕ್ಕಳ ಹುಡುಗಿಯರ 50 ಮೀಟರ್ ಓಟ ಮನಸ್ವಿ ಕೊಲ್ಯ, ಅಕ್ಷತಾ ಸೋಮೇಶ್ವರ. ಸಣ್ಣ ಮಕ್ಕಳ ವಿಕೆಟ್ಗೆ ಗುರಿ ಹಿಡಿಯುವುದು ಶ್ರೇಯಸ್ ಮತ್ತೆ ಅಕ್ಷತ್. ಶ್ರೇಯಸ್ ಮತ್ತೆ ಅಕ್ಷತಾ ಅಕ್ಷತ್. ವಿಕೆಟ್ಗೆ ಗುರಿ ಹಿಡಿಯುವುದು ಮಹಿಳೆಯರಿಗೆ ಪ್ರಮೀಳಾ ಸಂದೀಪ್ ಸೋಮೇಶ್ವರ, ಶೈಲಜಾ ವಸಂತ್ ಸೋಮೇಶ್ವರ. ಪ್ರಮೀಳಾ ಸಂದೀಪ್ ಸೋಮೇಶ್ವರ, ಶೈಲಜಾ ವಸಂತ್ ಸೋಮೇಶ್ವರ. ಗುಂಡು ಎಸೆತ ಪುರುಷರಿಗೆ ಪ್ರಥಮ ಶರತ್ಯಾನೆ ಗುಟ್ಟ ಸೋಮೇಶ್ವರ, ಅಭಿಷೇಕ್ ಸೋಮೇಶ್ವರ, ಪ್ರವೀಣ್ ಅತ್ತಾವರ. Sharath Someshwara, Abhishek Someshwara, Praveen Praveen Gurupura, sorry Praveen Gurupura. Lucky game ಮಕ್ಕಳಿಗೆ ನಿಶಿತಾ ಸೋಮೇಶ್ವರ, ದಾತ್ರಿ ಸೋಮೇಶ್ವರ, ನಿಶಿತಾ ಸೋಮೇಶ್ವರ, ದಾತ್ರಿ ಸೋಮೇಶ್ವರ. ಮಹಿಳೆಯರ ಲಕ್ಕಿ ಗೇಮ್ ಸುನೀತಾ ಕಿನ್ಯಾ, ನಳಿನಿ ಕೋಟಕಾರ್, ನಳಿನಿ ಕೋಟಕಾರ್, ಸುನೀತಾ ಕಿನ್ಯಾ. ಪುರುಷರ ಗುಂಡು ಉರುಳಿಸುವ ಸ್ಪರ್ಧೆಯಲ್ಲಿ ಉಮಾಶಂಕರ್ ಪ್ರಥಮ, ಪ್ರವೀಣ್ ಗುರುಪುರ, ಉಮಾಶಂಕರ್, ಪ್ರವೀಣ್ ಗುರುಪುರ. ಕಪ್ಪೆ ಜಿಗಿತ ಮಕ್ಕಳ ಸ್ಪರ್ಧೆಯಲ್ಲಿ ಪ್ರಥಮ ಚಿರಾಗ್ you Shankar, ದ್ವಿತೀಯ ಶಿವಂ ಆರ್ ಶಂಕರ್. ಕಪ್ಪೆ ಜಿಗಿತ ಪ್ರಾಥಮಿಕ ಶ್ರೇಯಸ್ ಸೋಮೇಶ್ವರ, ದ್ವಿತೀಯ ಆದಿ ಸೋಮೇಶ್ವರ, ಶ್ರೇಯಸ್ ಸೋಮೇಶ್ವರ, ದ್ವಿತೀಯ ಆದಿ ಸೋಮೇಶ್ವರ. ಸೂಜಿಗೆ ನೂಲು ಹಾಕಲು ಮಹಿಳೆಯರಿಗೆ ನಡೆದಂತಹ ಸ್ಪರ್ಧೆಯಲ್ಲಿ ಪ್ರಥಮ ಸೌಮ್ಯ ರವಿ, ದ್ವಿತೀಯ ಪೂರ್ಣಿಮಾ ಸೋಮೇಶ್ವರ. ಪೂರ್ಣಿಮಾ ಸೋಮೇಶ್ವರ. ಹುಡುಗರ ಮೂರು ಕಾಲಿನ ಓಟ ಪ್ರಥಮ ಶರತ್ ಮತ್ತೆ ಮೋಹಿತ್, ದ್ವಿತೀಯ ರಾಖಿ ಮತ್ತೆ ಸೂರಿ ಸೋಮೇಶ್ವರ, ರಾಖಿ ಅಂಡ್ ಸೂರಿ, ರಾಖಿ ಮತ್ತೆ ಸೂರಿ. ಸಣ್ಣ ಮಕ್ಕಳ ಒಂಟಿಗಾಲಿನ ಓಟ ಅಕ್ಷತಾ ಸೋಮೇಶ್ವರ, ಶಿವಮ್ ಆರ್ ಶಂಕರ್. ಸಣ್ಣ ಮಕ್ಕಳ ಒಂಟಿಗಾಲಿನ ಓಟ ಅಕ್ಷತಾ ಮತ್ತು ಶಿವಮ್. ಮಡಕೆ ಹೊಡೆಯುವ ಸ್ಪರ್ಧೆಯಲ್ಲಿ ಪ್ರಥಮ ಪುರುಷರ ಮಡಕೆ ಹೊಡೆಯುವ ಸ್ಪರ್ಧೆಯಲ್ಲಿ ಪ್ರಥಮ ಪುರುಷರ ಮಡಕೆ ಹೊಡೆಯುವ ಸ್ಪರ್ಧೆ ಪ್ರಥಮ ಪ್ರವೀಣ್ ಗುರುಪುರ. ಮಹಿಳೆಯರ ಗುಂಡೆಸುವ ಸ್ಪರ್ಧೆಯಲ್ಲಿ ಪ್ರಥಮ ನೀತಾ ಮಂಗಳೂರು, ದ್ವಿತೀಯ ನೀತಾ ಮಂಗಳೂರು, ದ್ವಿತೀಯ ಪೂರ್ವಿ ಕೊಲ್ಯ. ಪುರುಷರ lucky game Vicky Bangalore, Keetu Someshwara, Vicky Bangalore, Keetu Someshwara. ಮಹಿಳೆಯರ ಮಡಕಡು ಸ್ಪರ್ಧೆಯಲ್ಲಿ ಪ್ರಥಮ ಮಹಿಳೆಯರ ಮಡಕಡು ಸ್ಪರ್ಧೆ ಮಡಕಡು ಸ್ಪರ್ಧೆಯಲ್ಲಿ ಸೌಮ್ಯ ಸೋಮೇಶ್ವರ. ಮಡಕಡು ಸ್ಪರ್ಧೆ ಮ್ಯೂಸಿಕಲ್ ಚೇರ್ ಮಹಿಳೆಯರಿಗೆ ಸುಗುಣ ಸೋಮೇಶ್ವರ, ನಮಿತಾ ಜಗದೀಶ್ ಸೋಮೇಶ್ವರ, ಸುಗುಣ ಸೋಮೇಶ್ವರ, ನಮಿತಾ ಜಗದೀಶ್ ಸೋಮೇಶ್ವರ. ಪುರುಷ ಲಕ್ಕಿ ಗೇಮ್ ಕೀತು ಸೋಮೇಶ್ವರ. ವಿಶೇಷವಾದ ಮುಸುಂಬಿ ತಿನ್ನುವ ಸ್ಪರ್ಧೆಯಲ್ಲಿ ಪ್ರಥಮ ಮುಸುಂಬಿ ತಿನ್ನುವ ಸ್ಪರ್ಧೆಯಲ್ಲಿ ಪ್ರಥಮ ಮನೀಶ್ ಸೋಮೇಶ್ವರ, ದ್ವಿತೀಯ ಶ್ರೇಯಸ್ ಕೋಟಕರ್, ಮನೀಶ್ ಸೋಮೇಶ್ವರ, ಶ್ರೇಯಸ್ ಕೋಟಕರ್. ಚಕ್ಕುಲು ತಿನ್ನುವ ಸ್ಪರ್ಧೆಯಲ್ಲಿ ವಿಶೇಷವಾದ ಚಕ್ಕುಲು ತಿನ್ನುವ ಸ್ಪರ್ಧೆಯಲ್ಲಿ ಮಹಿಳೆಯರಲ್ಲಿ ಪುಷ್ಪಲತಾ ರಾಮದಾಸ್ ಸೋಮೇಶ್ವರ, ರಾಮದಾಸ್ ಸೋಮೇಶ್ವರ ಇವರ ಧರ್ಮಪತ್ನಿ ಪುಷ್ಪಲತಾ ರಾಮದಾಸ್ ಸೋಮೇಶ್ವರ ಚಕ್ಕುಲು ತಿನ್ನುವ ಸ್ಪರ್ಧೆಯಲ್ಲಿ ಪ್ರಥಮ. ದ್ವಿತೀಯ ಶೈಲಜಾ ವಸಂತ್, ವಸಂತ್ ಸೋಮೇಶ್ವರ ಧರ್ಮಪತ್ನಿ ಶೈಲಜಾ ವಸಂತ್ ಸೋಮೇಶ್ವರ ಚಕ್ಕುಲೇಟ ತಿಂತಾರೆ. ಚಕ್ಕುಲು ತಿನ್ನುವ ಸ್ಪರ್ಧೆಯಲ್ಲಿ ಪುರುಷರ ಸ್ಪರ್ಧೆಯಲ್ಲಿ ಶರತ್ ಯಾನೆ ಕುಟ್ಟ ಸೋಮೇಶ್ವರ ಪ್ರಥಮ, ಅಭಿಲಾಷ್ ಸೋಮೇಶ್ವರ ದ್ವಿತೀಯ. ನಮ್ಮ ರತ್ನೇಶ್ವರ ಬಳಗದ ವೈಶಿಷ್ಟ್ಯಮಯ ಸ್ಪರ್ಧೆ ಹಗ್ಗ ಜಗ್ಗಾಟ ಸ್ಪರ್ಧೆ ಪ್ರಥಮ ದ್ವಿತೀಯ ಸ್ಥಾನ ಪಡೆದಿದ್ದಾರೆ ರಾಕಿ ಆ್ಯಂಡ್ ಟೀಮು. ಹಗ್ಗ ಜಗ್ಗಾಟ ಸ್ಪರ್ಧೆಯಲ್ಲಿ ರಾಕಿ ಆ್ಯಂಡ್ ಟೀಮ್ ಮತ್ತು ನೂತಿ ಆ್ಯಂಡ್ ಟೀಮ್, ನೂತಿ ಆ್ಯಂಡ್ ಟೀಮ್ ಸೆಕೆಂಡ್, ನೂತಿ ಆ್ಯಂಡ್ ಟೀಮ್, ನೂತಿ ಆ್ಯಂಡ್ ಟೀಮ್ ಏನು ಟೀಮ್ ಮೇಲೆ ನಮ್ಮ ಈ ಕ್ರೀಡಾಕೂಟಕ್ಕೆ ಎಲ್ಲ ರೀತಿಯ ಸಹಕಾರ ನೀಡಿ ಎಲ್ಲರನ್ನು ವಂದನೆ ಮಾಡುತ್ತಾ